ಹಾಯ್ ಗೈಸ್, ನನಗೆ ತ್ರಿತೇಶ್ and ಪೂಜಾರಿ ಇತ್ತಾನೆ ನಮ್ಮ ಪಾರಲ್ ಸೆಟಪ್ ತಡಕೈತೆ ಪಾರಲ್ ಸಾಂಕ್ರೊಂದು ಪ್ರಾಬ್ಲಮ್ ಬಂದು ಇಡೀ ಕಜಾವ್ ಅಂತ ಪಾಂಡು ಇಡೀ ಉರ್ಚಿ ದೀಪನ್ ಪತ್ತು ದೀಪನ್ ಇಡೀ ಕಜಾವ್ ಆತನ ಎನ್ನ ಬಾಲ್ಕನಿ ಅಪಗಂ ಆಮೆ ಪೂರ ಇತ್ತನತೆ ಅಪಗಂಡಲ್ಲ ಶೋಗ್ ಇತ್ತನು ಬಾರಿ ಕ್ಲೀನ್ ಇತ್ತನ ಹತ್ತು ಕ್ಲೀನ್ ಇಚ್ಚಂಡಲ್ಲ ಸಾಧಾರಣ ಕ್ಲೀನ್ ಇತ್ತನು ಬಟ್ ಇತ್ತ ಪಾರಳ ಸಾಂಕಿನೇ ಮಾರೋಬೋ ದೇವರೇ ಪನ್ಪುಣ ಉರ್ಚಿ ಆಯ್ತಾ ಸ್ವೀ ಪೂರ ಇಡೀ ಮುಲ್ಪೆಡಿ ಅಂಚಿಂಚ ಅದು ಹೋತು ಇಡೀ ಜಾಕೆಟ್ ಸ್ವೀ ಓಲು ತೋಜುನು ಸ್ವೀ ಅವಳು ಓಲು ಪೂರ ಜಾಕೆಟ್ಲ ಸ್ವೀ ತೋಜುನ ತನ್ನ ಬೆದ್ದಾಲ ತೋಜುನ ಇಚ್ಚಿ ಇಡೀ ಜಾಕೆಟ್ ಸ್ವೀ ಆತರು ರಪ್ಪ ಮಿತ್ತಿಗೆ ಶಿಫ್ಟ್ ಮಂತಿಸಿನ ಈ ಬಾಲ್ಕನಿ ಲಗಾಡಿ ತೆತ್ತು ಪಾಂಡು ಬಾರಿ ಬಂಗ ಮಾರ ಪಾರೆಗಳ ಸಾಂಕನು ಪನ್ಪುಣು ತುಯ್ಯರ ಮಾತ್ರ ಶೋಕು ಪೂರಲ್ಲ ಶೋಕು ಬಟ್ ಐತ ಸಾಂಕನಗನೆ ಗೊತ್ತಾಗ್ಲಿ ಇತ್ತು ಬಂಗೊಂಡು ಸಾಂಕ್ಯಾರ ಪತ್ತೆರ ಅಂದ ಸುಲಭ ಸಾಂಕ್ಯಾರ ಆಪುಜಿ ಅವನಿಗೆ ಮೇಂಟೆನೆನ್ಸ್ ಮನ್ಪೋಡು ಕ್ಲೀನ್ ಮನ್ಪೋಡು ಪತ್ತೋಡು ಕ್ಲೀನ್ ಮಂತಿಚಿಂದ ಪನ್ಪುಣ ಬರ್ಚಿ ಆಣಮ್ನ ಲಗಾಡಿ ತೆತ್ತು ಪಾಂಡು ಆಣಮ್ನ ಹುರ್ಚಿ ದೀಪುನ್ ಪತ್ತು ದೀಪುನ್ ಆಯ್ತ ಸ್ವೀಪುರ ಒಟ್ರಸಿ ಪನ್ಪುಣ ಬರ್ಚಿ ಈ ಮೂಜಿ ಪಾರವಳನೆ ಈತ್ ಕಜವ್ ಮಂತಂಡ ನಾನು ಮಸ್ತ್ ಪಾರವಳ ತಿನ್ನಕ್ಲೆಗೆ ಪೂರ ಇಂಚಾವು ಅಕ್ಲೆಗೆ ಬೇತಿನ ಸೆಟಪ್ ಒಂದು ಪನ್ಕ ಅಕ್ಲೆ ಮಿತ್ತದ ಅದಕ್ಕೆ ಒಂದು ಶೆಡ್ ಪೂರ ಕಟ್ಟದು ಪೂರ ಒಂದು ಮನ್ಫೇರು ಬಟ್ ಆಂಡಲ ಬೊಕ ಕೋಡೆ ವೀಡಿಯೋಸ್ ಪಾಡ್ದಿಚ್ಚಿ ಅದಕ್ಕೋಸ್ಕರ ಹಿಂಗೆ ದಾಯಿ ವೀಡಿಯೋಸ್ ಪಾಡ್ದಿಚ್ಚಿನ ಪನ್ಪೆ ದಾಯ ಪಂಡ ಹಿಂಗೆ ಹುಷಾರಿಜ್ಜಂತು ದೊಂಡೆ ಬ್ಯಾನೆ ಜ್ವರ ತೆಮ್ಮ ಪೂರಳಿತ್ತು ಅದಕ್ಕೋಸ್ಕರ ಹಿಂಗೆ ವೀಡಿಯೋ ಅಪ್ಲೋಡ್ ಮನ್ಪೇರ ಆಯ್ಜಿ ಬೊಕ್ಕ ವೀಡಿಯೋ ಪಾಡಲ್ಲ ಆಯ್ಜಿ ಹಂಗೆ ವೀಡಿಯೋ ಮನ್ಪೇರ್ನ ಆಯ್ಜಿ ಅದಕ್ಕೋಸ್ಕರ ಕೋಡೆ ವೀಡಿಯೋ ಮಂತಿಜಾಂಡೆ ಜೆತ್ತಿತ್ತೆ ಎಡ್ಡಾನ ನಿದ್ರೆ ಪೂರ ಇತ್ತು ಅದಕ್ಕೋಸ್ಕರ ಬೊಕ್ಕ ಇನ್ನು ವ್ಲಾಗ್ ಮಲ್ತು ಪನ್ಕಾದಿತ್ತೆ ಅವೇ ತಾದ ಪಂಡ ಹಿಂಗೆ ಪೂರ ಕೋಲಪುರ ಇತ್ತಂತೆ ಕೋಲಪುರ ತೂದು ನಿದ್ರೆ ಇಜ್ಜಾಂದೆ ಪತ್ತಂದೆ ಪೂರ ಒಂಚೂರು ಹುಷಾರಜ್ಜಾಂದೆ ಪೂರ ಆದಿತ್ತು ಅಂಚಂಗೆ ಕೋಡೆ ವೀಡಿಯೋ ಅಪ್ಲೋಡ್ ಮಲ್ತಿಜ್ಜಿ ಪಂಡ ಏನು ವ್ಲಾಗ್ ಮಲ್ತಿಜ್ಜಿ ಬಟ್ ಬ್ಯಾಕ್ಗ್ರೌಂಡ್ ಒಂಜಿ ನಮ್ಮ ಉಪ್ಪುಣತೆ ಪಿಲಿತ ವೀಡಿಯೋ ನಾನು ಬಂದಿತ್ತೆ ಅಪ್ಪಾಗಡ್ ತುಂಬಿಡ್ದಿಂಚ ಒಂದು ಚಾಲೆಂಜ್ ಬ್ರೇಕ್ ಆಯ್ರ ಉಡುಪುಜಿ ಒರ್ಮ ಗಂಟೆಗೆ ವೀಡಿಯೋ ಬರ್ಪುಂಡೆ ಎಂಚಾಂಡ ಬರ್ಪುಂಡೆ ದಾದ ಬಂಗಂಡ ಒರ್ಮ ಗಂಟೆ ವೀಡಿಯೋ ಬರ್ಪುಂಡೆ ಅಂದು ನಾನು ವ್ಲಾಗ್ ಮಲ್ತಿಜ್ಜಿನಲ್ಲ ಪಿಲಿತ ವೀಡಿಯೋನೆಲ್ಲ ನಾನು ಪಾಡ್ದೆ ತಯಪಂಡ ಅವು ಶೆಡ್ಯೂಲ್ಡ್ ಇತ್ತು ಬಿಡ್ತಾ ವೀಡಿಯೋ ನಾನು ಪಾಡ್ದು ದೀಪೇನೆ ಆ ದಿನ ವ್ಲಾಗ್ ಬತ್ತಿಚ್ಚಿ ಪಿಲಿತ ವೀಡಿಯೋ ಬರ್ಪುಂಡು ನಾನು ಇತ್ತ ಒಂಜಿ ಪಿಲಿತ ವೀಡಿಯೋ ಒರಿದ್ದೀನಿ ಒಂಜಿ ವೀಡಿಯೋ ಪಿಲಿತ ವೀಡಿಯೋ ಪಾಡ್ದಾಂಡಿ ನಾನು ಒಂಜಿ ಒರಿದ್ದೀನಿ ಅವು ಏನಿತ್ತೆ ಸದ್ಯಕ್ಕೆ ಪಾಡುಜಿ ನಮ್ಮ ಚಾಲೆಂಜ್ ಕಂಪ್ಲೀಟ್ ಆಯ್ಬಕ್ಕನೆ ಅವು ಪಿಲಿತ ವೀಡಿಯೋ ಪಾಡ್ನು ಎಡ್ ತುಂಬ ಪಾಡುಜಿ ಎಡ್ ತುಂಬ ಬೇಗ ಒಂದು ಚಾಲೆಂಜ್ ಕಂಪ್ಲೀಟ್ ಆಗ್ಬಿಡ್ದು ಆಲ ದಿನ ಇಜ್ಜಿ ಖಾಲಿ ಆಜಿ ದಿನ ಒರಿದ್ದೀನಿ 110 ಡೇಸ್ಗೆ ಇದು ಲಾಸ್ಟ್ ಒಂಜಿ 100 ಡೇಸ್ ಆಯ್ಬೊಕ್ಕ ಒಂಜಿ ಸೀಕ್ ಶುರು ಆಪುಂದು ಮಂಡ ವ್ಲಾಗ್ ಮಲ್ಪುಣ ಪೊರ್ಚಿಂದ ಆಪುನು ಪೂರಲ ಅಪಗ ಆಪುನು ಹೊರ 50 ದಿನ ಅನ್ನಗ ಆದಿತ್ತು 50 ದಿನ 51 52 ಅನ್ನಗ ಪಚ್ಚರ ಶುರು ಆಂಡು ವ್ಲಾಗ್ ಮಲ್ಪೆರ ಉದಸಿನ ಆಂಡು ಪತ್ತೆ ಆಂಡು ಜ್ವರ ಬತ್ತು ಪೂರಲ ಆಂಡು ಅಂಚೆನೆ ಒಂದು 100 ದಿನ ಅನ್ನಗಲ ಅಂಚೆನೆ ಶುರು ಆಯ್ನಿ ಸೀಕೆಂಕ್ ದಾದಾನ ಗೊತ್ತಿಜಿ 100 ದಿನ ಕಂಪ್ಲೀಟ್ ಆಯ್ರೆ ಪೋನಾಗನೇ ದಾದಾನಲ್ಲ ಒಂಜಂಜಿ ಆಪುಂಡು ಇತ್ತನಕ್ಕೆ ದಾಲ ಪಾಡ್ದಿಜಿ ನಮ್ಮ ಪಾರಿ ಒಳಗೆ ಇತ್ತ ಪಾಡ್ರಿಗೋಸ್ಕರನೇ ಬತ್ತೀನಿ ಇತ್ತ ಒಂದೇನು ತೂನಕ್ಕೆ ಹಿಂಗೆ ಬಸ್ತ್ ಬಂಗಾನು నేను ಪೂರ ಇತ್ತ ಕ್ಲೀನ್ ಮನ್ಪದ್ ನಂಗೆ ಸಮಾಧಾನ ಇತ್ತು ನಾನು ಪೂರ ಇತ್ತ ಕ್ಲೀನ್ ಮನ್ಪೋಡು ಇದು ಫುಲ್ ಕ್ಲೀನ್ ಅನ್ಪುಂಡು ಮಸ್ತ್ ದಿನಡ್ದು ಬೊಕ್ಕ ನಮ್ಮ ಬೈಕನಿತ್ತ ಸ್ಟಾರ್ಟ್ ಮನ್ಪೇರು ಬೈದಾಡ್ದ ಬೈಕ್ನ ಆಮೆಡ್ದೈತದು ಈ ಮೆಡ್ದೀಯ ಸ್ಟಾರ್ಟ್ ಆತಿಜಿ ತುಲೆಗೆ ಎಂಚೊಂಡು ಧೂಳುಡು ಮುರ್ಕುದು ಹೋತನು ಪೂರ ಜಾಗ ಎಲ್ಲ ಧೂಳು ಗಿಜಿನ್ ಪೂರಲುಂಡು ಏತ ತಿಂಗೋಲ್ ಕಟ್ಲಾಂಡ ಮೂರು ಇಡೀ ಕೆಸರ್ ಪೂರ ಅದು ಗಾಡಿ ಮುಟ್ಟೊಂದಿಜ್ಜಿ ಕಾರಿ ಆಪ ಕೊನೆರ ಸುರುಮಂತ ಹಿಡಿದು ಬೊಕ್ಕ ನಮ್ಮ ಬೀಸ್ಟ್ ಮೂಲೆ ಒರಿದನು ಅಣ್ಣ ಮೂಲೆ ಗುಂಪಾತನು ಅದಕ್ಕೋಸ್ಕರ ಓದಿರೈತೆ ಒಂಜಿ ಪಿದೈಕೊಂಡದು ಒಂಜಿ ತಿರ್ಗದು ಬರ್ಕಂದು ಒಡೆನೆಲ್ಲ ಪೋಯಿಂದು ಬಟ್ ಐಕಿತ್ತ ಹೆಂಗೆ ದಾದ ಪಂಡ ನೆಟ್ಟು ಮಸ್ತ್ ಖರ್ಚು ಉಂಡು ದಾದ ಖರ್ಚು ಪಂಡ ಫಸ್ಟ್ ಆಫ್ ಆಲ್ ನೆತ್ತ ಚೈನ್ ಸ್ಪ್ರಾಕೆಟ್ದ ಖರ್ಚು ಉಂಡು ಮಸ್ತ್ ಮಲ್ಲ ಚೈನ್ ಸುಲೆಗೆ ಮಸ್ತ್ ಲೂಸ್ ಉಂಡು ಫುಲ್ ಸ್ಪ್ರಾಕೆಟ್ ಖಾಲಿ ಆತನ ಮುಲ್ಬಾರ್ದು ಬೊಕ್ಕ ಚೈನ್ ಪೂರ ಎಂಚಾತನ ತುಲೆ ಫುಲ್ ಗ್ರೀಸ್ ಆದ ಪೂರ ಧೂಳು ಎತ್ತುಂಡು ಮ್ಯಾಗ್ವೆಲ್ಡ್ ಫುಲ್ ಧೂಳು ಪೂರಲ್ಲ ಗಾಡಿ ಕ್ಲೀನ್ ಇಜ್ಜಿ ಮೇಂಟೈನ್ ಇಜ್ಜಿ ಪಂಡ ಫುಲ್ ಧೂಲಾದ ಒಂಜಿ ಮೂಲೆಡ್ ದಿನ ಎಂಚ ದೀಪರತ್ತೆ ಅಂಚನೆ ಆತನ ಮೂಲೆಡೆ ದೀತೀನಿ ನಾನು ತದ ಅನ್ಪುಂಡು ಖರ್ಚು ಬಾಡ್ರೆ ಅದು ಕಾಸಿಜ್ಜಿ ಪೆಟ್ರೋಲ್ ಬಾಡ್ರಲ್ಲ ಅದು ಕಾಸಿಜ್ಜಿ ಪೆಟ್ರೋಲ್ ಬಾಡ್ ನಾವು ಕಮ್ಮಿ ಎಡ್ಡ ಪೆಟ್ರೋಲ್ ಹಿಂಗುಂಡು ನಮ್ಮ ಕಾರದ್ದು ಜಾಸ್ತಿ ಪೆಟ್ರೋಲ್ ಹಿಂಗುಂಡು ಕಾರನ್ನೆಲ್ಲ ಒಂಚೂರು ಮೈಲೇಜ್ ಕೊರಪುಣದು ಅಂಚ ಕೊರಪುಜಿ ಪಂಡ ಒಂದು ಪೂರ ಸೊನ್ಪಾಡು ಪೋಪುನ ಬೈಕ್ ಹತ್ತು ಪೂರ ಒಂದು ಪೂರ ಮೋರ್ ದೆನ್ 100 km/h ಪೋಡು ದಾನೆ ಪಂಡ ಅಂಚ ಆಯ್ತಾ ಗೇರ್ ರೇಷಿಯೋ ಅಂಚುಂಡು ದಾದ ಪಂಡ ಆಯ್ತಾ ಗೇರ್ ರೇಷಿಯೋ ಇಲ್ಲ ಮಸ್ತ್ ಇಲ್ಲ ಗೇರ್ ಫಸ್ಟ್ ಗೇರ್ ಸೆಕೆಂಡ್ ಗೇರ್ ಪಾಡ್ದು ಮೆಲ್ಲನೆ ಸ್ಲೋ ಟುಕೊಂಡ ಹೊರನೆ ಗಾಡಿ ಬಂದು ಪೋಡು ಆಡ್ಸಿದಾಗಲೇ ಪೂರ KTM ಓನರ್ಸ್ನಾಗಲೇ ಗೊತ್ತು ಪೋಡು KTM ಬೈಕ್ಸ್ ಎಂಚ ಉಂಡು ಎಂಚ ಹೆಜ್ಜೆಂದು ಅದಕ್ಕೋಸ್ಕರ ಇತ್ತೆ ಪಿದೈ ಎತ್ತೀನಿ ನಾನೊಂದೇನು ಕ್ಲೀನ್ ಮನ್ಪೇರ ಪತ್ತೆರ ಪೂರ ಉಂಡು ತುಲೆ ನಮ್ಮ RC 390 ನಮ್ಮ ತುಲೆ ರೇಸಿಂಗ್ KTM ಪೂರ ಬರುತ್ತೆ ಅಲ್ಪ ಇಂಜಿನ್ ಇರ್ತು ಪೂರ ಅದು ಪೂರ ಯೂಸ್ ಆದ ಅಂಚ ಸ್ಕ್ರ್ಯಾಚಸ್ ಬೋಡ್ದು ಸ್ವಲ್ಪ ಕಾರ್ ದೀದಿ ಬೊಕ್ಕ ಒಂದೊಂಚೂರು
ಆನಿವರ ಬೂರ್ದಿತ್ತು ಬೈಕ್ ಮುಲ್ಪ ಒಂಚೂರು ಅಂಚ ಅವು ಮುಂತಿನಲ್ಪನೆ ಬೂರ್ನೆ ಅಂಚ ಮುಲ್ಪ ಒಂಚೂರು ಕ್ರ್ಯಾಕ್ ಬೂರ್ದು ಆಯ್ತು ಬಟ್ ದಾದ ಅನ್ಕೊಂಡು ಆಣತ್ತೆ ಗಾಡಿ ಒಂಜಿ ಏಜ್ 5 ವರ್ಷ ಒಂದು ಬತ್ತುಂಡು ಗಾಡಿಗೆ ಏತೆ 5 ವರ್ಷ ಆವಾಡು ಎಂಜಿನ್ ಎಣ್ಣೆ ಆವಾಡು ಕಾಲಿಗೆ ಗಾಳಿ ಹಿಡ್ದು ಧೂಳು ಪತ್ತು ದುಪ್ಪು ಬೆದ್ದಾಲ ಆತೀಚಿ ಗಾಡಿ ಕ್ಲೀನ್ ಉಂಡು ದಾಳ ತೊಂದರೆ ಆತೀಚಿ ಒಂದೊಂಜಿ ಖಾಲಿ ಉಂತಿನಲ್ಪನೆ ಬೋರ್ದಿನಿ ಅವರ ಅಂಕಲ್ ನೂಕೆರ ಬೋದಾರಿಗೆ ಬ್ಯಾಲೆನ್ಸ್ ಒಂದು ಅಂತೀನಿ ಅಲ್ಪ ಮುಲ್ಪ ಒಂಚೂರು ತಾಗಿತ್ತೀನಿ ಆ ಮೂರು ಒಂಚೂರು ಇತ್ತು ಕ್ರ್ಯಾಕ್ ಆತೀನಿ ಬಾಕಿದ KTM ಓನರ್ಸ್ನಾಗಲೇ ಗೊತ್ತು ಏಜ್ ಆಗುವಾಗ ಗಾಡಿ ಹೆಂಚು ಹಾಕೊಂಡು ಒಂದು ಪೂರ ಜಾಗ ಇಡ್ಲ ఒక ಪೂರ ಕ್ಲಚ್ ಪೂರ ನೆತ್ತ ಹೊಸತ್ತು ಪಾಡ್ತೀನಿ ಪೂರ ಹೊಸತ್ತು ಪೂರ ಹೊಸತ್ತಿತ್ತು ಕಿಲೋಮೀಟರ್ ಆತು ರನ್ ಆತಿಜಿ ಖಾಲಿ 5 ವರ್ಷದ 15,000 ಕಿಲೋಮೀಟರ್ ರನ್ ಆಯ್ನ ಆತಿ ಬೇತ ಜಾಸ್ತಿ ದಾಲ ರನ್ನೇ ಆತಿಜಿ ದಾಯ ಬಂಡ ಆತ ಬೈಕ್ ಕೊನೋ ಪೂಜೆ ಅಂಕಲ್ ನಾನು ತೋಜಿಪಾಯ ನಿಕಲ್ ನಂಬುಜಿನ 8 ಕಿಲೋಮೀಟರ್ ರನ್ ಆತು ನಂದು ಇತ್ತನೇ ಟೆರರ್ ತೋಜಿಪೊಂದು ಉಪ್ಪೈತೆ ತುಲೆ 18,012 ಕಿಲೋಮೀಟರ್ಸ್ ಆತಿನ ಆತಿ ಇತ್ತು ದಾಯ ಪಂಡ ಲೋ ಫ್ಯೂಲ್ ತೋಜಿಪೋಕ ಸ್ಟ್ಯಾಂಡ್ ಆನ್ ಉಂಡತ್ತೆ ಅಂಚ ಎರಡು ತೋಜಿಪೋಕ ಫ್ಯೂಲ್ ಕಮ್ಮಿ ಉಂಡು ಫ್ಯೂಲ್ ದಾಲೆಜ್ಜಿ ಫ್ಯೂಲ್ ನೆಟ್ ಇಜ್ಜಿ ಕಮ್ಮಿ ಉಂಡು ರಿಸರ್ವ್ಡ್ ಮೇ ಬಿ ಉಪ್ಪೋಡು ಫ್ಯೂಲ್ ಹೈಕೋಸ್ಕರ ಅಂಚವು ತೋಜಿಪೋದಿಜ್ಜಿ ಬೊಕ್ಕನೆತ್ತ ಹೆಡ್ಲೈಟ್ ಪುರ ತುಲಿ ಐಸ್ ನಮ್ಮ ಗೋಲ್ಡನ್ ಐಸ್ ಇಂದ ಪಂಡುಲಿ ಅಂಚ ಶಾರ್ಪ್ ಐಸ್ ತೆನೆ ಈತು ನೆಟ್ಟೆ ಬೆಚ್ಚ ಆತನು ಫುಲ್ ಲೈಟ್ ಪೂರ ಇತ್ತು నేను ಕ್ಲೀನ್ ಮಾಡ್ಕೊಡು ಕ್ಲೀನ್ ಮಂತನ ನಮ್ಮ ಬೀಸ್ಟ್ ಫುಲ್ ರೆಡಿ ಹಾಕೊಂಡು ಫಸ್ಟ್ ಕೆಲ್ ಸ್ವಿಚ್ ಬಂದ್ ಮಂತದೆ ನಮ್ಮದೇನು ಕೀನ್ ಬಂದು ಅನ್ಕೊಂಡು ಡೈರೆಕ್ಟ್ ಕೀ ಪೂರ ಬಂದ್ ಮಾಡ್ಬೋದು ಕೆಲ್ ಸ್ವಿಚ್ ಬಂದಂಥದ್ದು ಕೀ ಇಗ್ನಿಷನ್ ಬಂದಂತ ಎಡ್ಡೆ ಅನ್ಪೇರಿ ಅದಕ್ಕೋಸ್ಕರ ಡೈರೆಕ್ಟ್ ವೈರಿಂಗ್ ದಲ್ಪರ್ದೆ ಕಟ್ಔಟ್ ಆಪುಜಿ ಕರೆಂಟ್ ಪಾಸ್ ಅದಕ್ಕೋಸ್ಕರ ಫಸ್ಟ್ ಕೆಲ್ ಸ್ವಿಚ್ ಬಂದಂದ್ರೆ ಫುಲ್ ವೈರಿಂಗ್ ದಲ್ಪ ಕಟ್ಔಟ್ ಆಪುಂಡು ಬೊಕ್ಕ ಇಂಜಿನ್ ಆಫ್ ಆಪುಂಡು ಇತ್ತು ಇಂಜಿನ್ ಆಫ್ ಇಜ್ಜಿ ಪಂಡಿನಿ ಬೊಕ್ಕ ನಮ್ಮ ಟಯರ್ ಫ್ಲಾಟ್ ಆತನು ತಿಲ್ಲ ಒಂದೊಂಜಿ ಮಾರ್ತಿಂಗ್ ತೋಜನ ನಿಕ್ಲೆ ಗಿಂಚ ಬ್ಲ್ಯಾಕ್ ಅವನ ಥ್ರೆಡ್ಡಿಂಗ್ ಬರ ಶುರು ಆತನು ಕಾಲಿನ ನಡುಟು ಮಾತ್ರ ತರದೀನಿ ಸೈಡ್ ಪೂರ ಅಂಚೆನೆ ಬ್ರ್ಯಾಂಡ್ ನ್ಯೂ ಉಂಡು ತಿಲಗೆ ಸೈಡ್ ಪೂರ ಅಂಚೆನೆ ತುಲೆ ಗ್ರೂಸ್ ಪೂರ ಅಂಚೆನೆ ಉಂಡು ದಾಲತ್ತಿಜ್ಜಿ ಸೈಡ್ ಹಿಡ್ದು ಕಾಲಿ ನಡೂಟು ತರದೀನಿ ಮಾತ್ರ ಬೊಕ ಈ ಸೈಡ್ ಹಿಡ್ದು ದಾಲಿಜ್ಜಿ ನಮ್ಮ ಟೈಲ್ಗೆ ಹೇಳಿ ಪೂರದ ಇದು ಅದಕ್ಕೋಸ್ಕರ ಪಿರೋದಿತ್ತಿ ನಾನು ಈಗ ಟೈಲ್ ಟೈಡಿ ಅವು ಪೂರ ಪಾಡ್ರ ಉಂಡು ಮಸ್ತ್ ಖರ್ಚು ಉಂಡು ಇತ್ತೆ ಓಡ್ದೇನೆ ಪೋಯಿ ನಮ್ಮ ನಾನು ಬೊಕ್ಕ ಒಂಚು ಸೋಮೇಶ್ವರ ಬೀಚ್ ಪೋಪು ನಂಗೆ ಗೊತ್ತಿಜ್ಜಿ ಓಡೆ ಪೋಪ ಅಂದರೆ ತೂಕ ಆಯ್ತು ಓಡ ಪೋಯಿ ನಮ್ಮ ಗಾಡಿ ಇತ್ತಾನೆ ಸೋಮೇಶ್ವರ ಬೀಚಿದ ಅಂಚಿ ಬೈತ ಕುಜಾಲು ಪೂರ ಹಾಲಾಂಡೆ ಹೆಲ್ಮೆಟ್ ಪಾಡ್ತೆ ಹೆಲ್ಮೆಟ್ ಅಲ್ಪ ದೀತದೆ ಸ್ವಲ್ಪ ನಾಯಿ ಉಂಡು ನಮ್ಮ ಬೀಚ್ ಅಂಚಿ ಬನ್ನ ಗ್ಯಾಪಲ್ಲಿ ಉಪ್ಪುನ ನಾಯಿ ಅವು ಒಂಚೂರು ಪೊಕ್ಕ ಅಲ್ದಿ ಒಂದ್ಲ ಪೊಕ್ಕಿಲ್ಲ ಅಂಕಲ್ ಬಲ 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 ನೆನಪಿಜ್ಜ ನಾನೊಂಜುಂಡು ಇತ್ತು ಪೂರ ಮರ್ತೋತು ನಾನು ಮಸ್ತ್ ದಿನ ಬರಂದೆ ಬೀಲ ಒಂಜಿ ಆಡ ಉಂಡು ಆತಿ ಬೆದದ ಹಾಲ ಒಂದು ಇಜ್ಜ ಬೀಲ ಆಡ ಉಂಡು ಮಾತ್ರ ತುಲೆ ಎನ್ನ ಬೈಕ್ ಅಲ್ಪ ಎದುರು ದೀತೆ ನಿಗಲೆ ತೋಜೊಂದು ಪುಣ್ಯ ಮೂಲ ನಮ್ಮ ಬೈಕ್ ಉಂಡು ತುಲೆಗೆ ಫುಲ್ ಒಂಜಿ ವಾಕ್ ಅರೌಂಡ್ ತುಲೆ ಹೆಂಚುಂಡು ಒಂದು ನಮ್ಮ ಬೈಕ್ ಬೀಸ್ಟ್ ಮಸ್ತ್ ಸಮಯ ಹಿಡ್ದು ಒಕ್ಕ ಬೆದಕಂತೀನಿ ನಿಖಲ್ ತುಯ್ಯರತ್ತೆ ಬೈಕ್ ಎಂಚ ಬಲಿಪುಣ ತುಯ್ಯರತ್ತೆ ನಿಖಲ್ ಖಾಲಿ ಆತೆ ತುಯ್ನಿ ನಲ್ಲ ಫೋತ್ ಸ್ವಲ್ಪ ಜಾಗ ಜನ ಬತ್ತು ಜನ ಐಕೋಸ್ಕರ ಆತೆ ಪೋಯ್ನಿ ಹಂಗೆ ಖಾಲಿ ಹತ್ತಜಿ ಬಾಯ್ನಿ ಬೊಕ್ಕೆ ಅವ್ನು ಪೆಟ್ರೋಲ್ ಬಾಡಿಯಾರ ತುಯ್ಯರತ್ತೆ 100 ರೂಪಾಯಿದ ಪೆಟ್ರೋಲ್ ಬಾಡಿಯಾರ ಆತೆ ಇತ್ತಿನ ಬೆದ್ದ ಆಲಿಜ್ ಜಾನ್ ಅಮ್ಮ ಒಂಜಿ ಕೊರ್ನೆ ಆತೆ ಅಮ್ಮ 200 ರೂಪಾಯಿ ಕೊರಿರ ಪಕ್ಕ ತಿನ್ರೆಗೋಸ್ಕರ ಕೊರ್ನೆ ಆತೆ ಅಂದೆ ಪಕ್ಕ ನಮ್ಮ ಬೈಕ್ ಮೂಲುಂಡು ಮೂಲು ದಿಗೊಂದೈತೆ ಅಂಚೆ ಮೀನು ಬೀಚ್ ಅಂಚಿ ಪೋಡು ಇನಿ ಬೀಚಿಡು ಗಾಲಿ ಎಡ್ಡುಂಡು ಮಸ್ತ್ ಗಾಲಿ ಪನ್ಪುಣನೆ ಬೊಡ್ಚ ನಮ್ಮನೆ ಗಾಲಿ ಬರೋದುಂಡು ಎಡ್ಡಾನ ಗಾಲಿ ಬರೋದು ನಿಕ್ಲೆಗ್ ವಿನ್ ಬ್ಲಾಸ್ಟ್ ಗೊತ್ತಾವು ಮೇ ಬಿ ಒಂಚ ವಿನ್ ಬ್ಲಾಸ್ಟ್ ಬರು ಇಜಿನ ಬರಂದು ಉಪ್ಪೆಲ್ಲ ಚಾನ್ಸಸ್ ಉಂಡು ಬೊಕ್ಕ ಇತ್ತೆ ನಮ್ಮ ಬೈಕ್ ಫುಲ್ ಹೀಟ್ ಆತನು ಅಂದರೆ ಮುಟ್ಟೆರ ಓಡಿಗೆ ಆಗೋದುಂಡು ಆತ ಹೀಟ್ ಆತು ಬೈಕ್ ಇತ್ತ ಒಂದಿನ ದೆಕ್ಕುಂಡ ಫುಲ್ ಫ್ರೆಶ್ ಬೈಕ್ ದಾಲ ತೊಂದರೆ ಇಜ್ಜಿ ಎದುರುದ ಟೈರ್ಲ ತರೆದನು ಪಿರ ಟೈರ್ಲ ತರೆದನು ಅದನ್ಪುಂಡು ಬೊಕ್ಕ ಆಯ್ತಾ ಒಂಜಿ ಗಾಲಿದ ಕ್ಯಾಪ್ ಇದೆ ಮುಪ್ಪದ ಕ್ಯಾಪ್ ಉಂಡದೆ ಅವೇ ಮೂರನೇ ಸ್ಕೂಟರ್ಗೆ ತೆತ್ತೆ ಪಾಡ್ತೀನಿ ಆ ಸ್ಕೂಟರ್ದ ಕ್ಯಾಪ್ ಕಟ್ಟಾದಿತ್ತು ನಂಚ ಆಯ್ತಾ ಸ್ಕೂಟರ್ ತೆತ್ತ ಗಾಲಿಲ ಪೋದಿತ್ತು ಆ ಮೂರನೇ ಒಂಜ ಅಂಜು ಟ್ಯೂಬ್ ಪಾಡ್ರ ಬತ್ತದು ಟ್ಯೂಬ್ ನಗಾಡಿದ್ದು ಪೋದು ದಾದ ಅನ್ಪುಂಡು ಬೊಕ್ಕ ಹಿಡಿದು ಬೊಕ್ಕ ಪಿರ ಖರ್ಚು ಪಾಡ್ದು 250 ರೂಪಾಯಿ ಪಿರೋರ ಅಲ್ಪ ಹೋದು ಪಂಚರ್ ಪಾಡ್ಪಾದು ಪುರ ಬಣ್ಣಗ ಆಯ್ತಾ ಕ್ಯಾಪ್ ದೆತ್ತೇರಿ ಎತ್ತದ ಯಾನೇ ಪಾಡ್ತೀನಿ ನಮ್ಮ ಸ್ಕೂಟರ್ ದೇಕ್ ಇತ್ತ ನೆಕ್ ಕ್ಯಾಪ್ ಒಂಜಿ ಪಾಡೋಡು ದಾದ ಅನ್ಪು ನೆಕ್ಕ ಒಂಜಿ ಕ್ಯಾಪ್ ಇತ್ತ ಪಾಡೋಡು ಕ್ಯಾಪ್ ಸ್ಕೂಟರ್ ತಂದು ಎತ್ತು ಪಾಡು ಸ್ಕೂಟರ್ ಇಜ್ಜಿನ ಮಲ್ಲ ಇಜ್ಜಿನ ಟುಪ್ಪೋಡು ದಾದ ಅನ್ಪುಳಕಲ್ಲ ಇಜ್ಜಿ ಕ್ಯಾಪ್ ಪೂರ ಪಾಡೋಡು ಆಪುಂಡದೆ
ಆಯ್ತಾ ಫುಲ್ಲು ಡೀಟೇಲ್ಡ್ ರಿವ್ಯೂ ಒಂದು ಏತ್ BHP ಏತ್ ದಾದ ಏತ್ ಪ್ರೈಸ್ಗೆ ತೊಂಡ ಆಯ್ತಾ ಓನರ್ಶಿಪ್ ರಿವ್ಯೂ ದಾದ ಪೂರ ಓಡಿತಂಡ ಏನು ನೆಕ್ಸ್ಟ್ ಮಂತ್ ನಿಕ್ಲಿಗ ಇಂಚಿನ ಓನರ್ಶಿಪ್ ರಿವ್ಯೂ ಪೂರ ಓಡಿತನ ಬೈಕ್ದ ಕಾರ್ದ ಒಯ್ತಂಡಲ್ಲ ಓಡಿತನ ಒಂಜಿ ಹೆಂಗೆ ಒಂಜಿ ಕಮೆಂಟ್ ಮಂತ್ ಪಲ್ನಿ ಏನು ಮನ್ಪೆಲ್ಲ ರೆಡಿ ಇಲ್ಲ ಓಲ ಮಾಡಿಫೈಡ್ ಕಾರ್ಸ್ ಆವಡು ಇಂಚಿನ ಆವಡು ಏನು ಪೂರ ಐತಲ್ಲ ನನ್ನ ಮನ್ಪೇಟುಲ್ಲ ಬೈಕ್ದ ಕಾರ್ದ ಮೀನು ಬತ್ತುನ ಪೂರ ನಮ್ಮ ವ್ಲಾಗ್ದ ಅನ್ಪೇರು ಸಜ್ಜಿಗೆ ವಜಿಲು ಅನ್ಪೇರತ್ತೆ ಫುಲ್ಲು ಪೂರ ಮಿಕ್ಸ್ ಐಟು ದಾದ ನಿಜ್ಜಿ ಸೀರಲುಂಡು ಸಜ್ಜಿಗೆಲುಂಡು ಬನ್ಸಲುಂಡು ಪೂರಲು ನಿಕ್ಲಿ ಓತಿನ ಪರಾವು ಒಕ್ಕಣಗ ಪೂರ ತಿಕ್ಕು ನಿಕ್ಲಿಗೆ ವೀಡಿಯೋಸ್ ಎನ್ನ ಯೂಟ್ಯೂಬ್ ಚಾನಲ್ಡಿ ಅದಕ್ಕೋಸ್ಕರ ಪೂರಲ ಮನ್ಪ್ಲೇಟುಲ್ಲ ಓ ವೀಡಿಯೋ ಒಂದು ಉಪ್ಪು ಒಂದು ಇಜ್ಜಿ ಪೂರ ಅಡಿಗೆರ್ದು ಪತ್ತಿನ ಪೂರಲ ವೀಡಿಯೋಸ್ ಮನ್ಪೋಡು ಒಂದು ಇಲ್ಲ ಬೊಕ್ಕೊತ್ತಿಜ್ಜಿ ಎಂಚ ಶೆಡ್ಯೂಲ್ ಆಪುಂಡು ದಾದ ಆಪುಂಡು ಪೂರ ತೂದಾವುಡು ಐದು ಬೊಕ್ಕ ನಾವು ಡಿಸೈಡ್ ಮನ್ಪುಂಡು ಬೊಕ್ಕ ನಿಕ್ಲೆ ಗೊತ್ತು ನಾನು ಇಡೇ ಬತ್ತಿನ ನಾ ಇದಕ್ಕೆ ಬಿಸ್ಕಿಟ್ ಪೂರ ಪಾಡುವ ಅಂದಿತ್ತ ಬಿಸ್ಕಿಟ್ ಎಲ್ಲ ಕಂದಿಜಿ ನನ್ನ ಕನ್ನೋಡು ಬೊಕ್ಕ ಮೀ ಕನ್ನೋಡು ಹ್ಯಾಂಗೆ ಖಾಲಿ ತಾದ ಅನ್ಪುಂಡು ಒಂಜಿ ರಡ್ಡು ತಿಂಗಳು ಹೊಡೆದು ಬೊಕ್ಕ ನಮ್ಮ ಬೈಕ್ ಮುಟ್ಟುಂಡು ಮಾತನೇಟ ಬೈಕ್ ಮುಟ್ಟುದೇ ಇಜ್ಜಿ ಮೂಲೆಡು ಬೂರ್ದಿತ್ತನು ಆಫ್ಟರ್ ಎ ಲಾಂಗ್ ಟೈಮ್ ನಮ್ಮ ಬೈಕನ್ನು ಮುಟ್ಟಿನಿ ಒಂಜಿ ಈ ಬೈಕ್ದ ಬಗ್ಗೆ ಪನ್ಪೆತಾದ ಪಂಡ ಈ ಬೈಕ್ ನಿಕ್ಲೆ ಏತೆ ಕಾಸು ಒಟ್ಟು ಮಂತು ದೆಪ್ಪೊಲಿ ಸುಲಾಬಾಡ್ ದೆಪ್ಪೊಲಿ ಬೊಕ್ಕ ಗಾಡಿ ಮೂಲೆಡು ಬೂರ್ಡೆ ಎಂಚೆನೆ ಆವಡು ಗಾಡಿ ಮೂಲೆಡು ಬೂರ್ನ ದಾನೆ ಪಂಡ ಆಯ್ತಾ ಮೇಂಟೆನೆನ್ಸ್ ಆತುಂಡು ಸುಲಾಬಿಜ್ಜಿ ಸರ್ವಿಸ್ಗೆ 1,000 2,000 ಸರ್ವಿಸ್ ಆತು ನಮ್ಮ ನಾರ್ಮಲ್ ಆಜಿನದ್ದು ₹7 ಸರ್ವಿಸ್ ಆಪುಂಡು ಸರ್ ಬೈಕ್ ಹತ್ತವು ಅದಕ್ಕೆ ಎಡ್ಡೆ ಕಾಸು ಖರ್ಚಿಲ್ಲ ಆಪುಂಡು ಪೂರ ಬೋರ್ಡ್ಲ ಆಪುಂಡು ಅದಕ್ಕೆ ಆತು ಖರ್ಚುಂಡು ಆ ಬೈಕ್ಗೆ ಕಮ್ಮಿಡ್ದಲ್ಲ ಖರ್ಚಿದಲ್ಲ ಹೆಜ್ಜಿ ಮಸ್ತ್ ಖರ್ಚು ಆಪುಂಡು ಪನ್ಪುಲಕ್ಕದಲ್ಲ ಹೆಜ್ಜಿ ಆಯ್ತು ಸರ್ವಿಸ್ ಮೇಂಟೆನೆನ್ಸ್ ಇನ್ಸೂರೆನ್ಸ್ ಟಯರ್ ಬ್ಯಾಟ್ರಿ ಪೂರ ಹಣಗ ಮಸ್ತ್ ಕಾಸ್ಟ್ಲಿ ಆಪುಂಡು ಕಮ್ಮಿ ಡೌಲ್ ಇಜ್ಜಿ ಆಯ್ತಾ ಆರ್ಸಿದ ಅವಡು KTM ದಕ್ಕಲ ಬೈಕ್ದ ಓವೇ ಅವಡು 125 ಬತ್ತಿನ 390 ಉಂಟಲ್ಲ ಅದು 790 ಅವಡು ಎಂಚಿನನೆ ಅವಡು ಇಂಡಿಯಾ ಡೋ ಪೂರ ಬೈಕ್ಸ್ ಉಂಡು KTMದ ಪೂರೆಕ್ಲ ಆತಾತೆ ರೇಟ್ ಉಂಡು ಕಮ್ಮಿ ರೇಟ್ ಪಂಡ್ರೆನಿ ಇಜ್ಜೆ ಆಯ್ತು ಆಯ್ತಾ ಇನ್ಸೂರೆನ್ಸೇ ಕಮ್ಮಿ ಇಲ್ಲ 4,500 ಉಂಡು ಇತ್ತೆ 5 ವರ್ಷದ ಬೊಕ್ಕ 5,000 ಉಂಡು ಇನ್ಸೂರೆನ್ಸ್ ಬಟ್ ಐದು 500,000 ದುಂಬಿ ಏತುಪ್ಪು ನೆನ್ನಲೆ ನಿಕ್ಲಿ ಏನಿಲ್ಲ 500,000 ದುಂಬಿ ಏತುಪ್ಪು ಆಯ್ತು ಇತ್ತೆ ಕಮ್ಮಿ ಆತನ 500,000 ದುಂಬು 500,000 ದುಂಬು ₹80,000 ಇನ್ಶೂರೆನ್ಸ್ ಕಟ್ಟೋದಿತ್ತು ಅಂಕಲ್ ₹7,800 ರೌಂಡ್ ಫಿಗರ್ 80,000 ಅಂದೆ ಪಣೋಲಿ ಇತ್ತೆ ಅಂಕಲ್ 5,000 ಕಟ್ಟೋದಿಲ್ಲ ಪಂಡ 4,000 ವರ್ಮಣತ ಚಿಲ್ಲರೆ ಕಟ್ಟೋದಿಲ್ಲ ಅರೌಂಡ್ 5,000 ಅಂದೆ ಪಣೋಲಿ 5,000 ವರ್ಷಡ್ ಇನ್ಶೂರೆನ್ಸ್ ಬೊಕ್ಕ ನಿಖಲ್ನ ಟಯರ್ ನಿಖಲ್ನ ರನ್ನಿಂಗ್ ಪೂರ ಎಡ್ಡೆ ಟಯರ್ ಲೈಕ್ ಸತ್ಯ ಅನ್ಪ ಆರ್ಸಿ 390 ಪೂರ ಟಯರ್ ಎಡ್ಡೆ ಟಯರ್ ಪಾಡೋಡು ನಮ್ಮ ಲೋಕಲ್ MRF ದಾವಡ್ C8 ಟಯರ್ ಪೂರ ಲಾಟ್ ಕೊಟ್ಟು ಟಯರ್ ಆಯ್ಕೆ ಪಾಟ ವೇಸ್ಟ್ ಅವು ಗಾಡಿ ನೂತೇನು ಅಂಚ ಪೂರ ಪೋಪುನ ಬೈಕ್ ಸ್ಪೀಡ್ ನಿಖಲಿಗೆ ಆಯ್ತಾ ಟ್ರಾಕ್ಷನ್ ಪೂರ ಕಂಟ್ರೋಲ್ ದಾಲ ಇಜ್ಜಿ ಫುಲ್ ರಾ ಬೈಕ್ ಫುಲ್ ಇಂಚ ಥ್ರೋಟಲ್ ಕೊರ್ಲಾಗಣೆ ಗಾಡಿ ಪವರ್ ಬರ್ತದು ಕೊರ್ದಾಪು ಅಂಚ ಓ ಲಕ್ಕುನ್ ಗಾಡಿ BS4 ಎಣ್ಣ BS6 ಲಾತೆ ಪವರ್ ಉಂಡು BS6 ಬೈಡ್ದು ನೆಕ್ಸ್ಟ್ ನೆತ್ತ ಅಪ್ಗ್ರೇಡ್ ವರ್ಷನ್ ಬೈದನತೆ ಬೇತೆ ಮಾಡಲ್ ಬೈದನು ಹೈಟ್ ಟ್ರ್ಯಾಕ್ಷನ್ ಕಂಟ್ರೋಲು ಪೂರಲ್ಲ ಉಂಡು ಬಟ್ ನೆಟ್ ಟ್ರ್ಯಾಕ್ಷನ್ ಕಂಟ್ರೋಲ್ ಪೂರ ದಾಲಿಜಿ ರಾ ಬೈಕ್ ನಮ್ಮ BS3 ಅತ್ತು ನಮ್ಮ BS4 ಬೈಕ್ ಒಂದು ತೂನಾಗ್ನಿಗ್ಲಿ ಗೊತ್ತಾಪುನ್ ಕಲರ್ ಕಾಂಬಿನೇಷನ್ ಪೂರ ಈ ಕಲರ್ದ ಬೈಕ್ ಮಸ್ತ್ ದಾಲಿಜ್ಜಿ ನಮ್ಮ ಇಡೀ ಕುಡ್ಲಾಡು ತೂಂಡ ಮಸ್ತ್ ಬೈಕ್ ಉಪ್ಪೊಂದು ಕಮ್ಮಿ ಬೈಕ್ ಉಪ್ಪು ದಯಪಂಡು ಇಂಚಿಂತ ಕಲರ್ದ ಬೈಕ್ ತಿಕ್ಕೊಂಡು ಕಮ್ಮಿ ಈ ಕಲರ್ದ ಬೈಕ್ ಎಕ್ಸ್ಪೆಷಲಿ ಆರೆಂಜ್ ಬ್ಲ್ಯಾಕ್ದ ಬೊಕ್ಕ BS6 ಏತಲ ಉಂಡೆ ಅಂತ ಶೋರೂಮ್ಡು ಪೂರ ಬಟ್ ಸರ್ವಿಸ್ ಸ್ಟೇಷನ್ ನಿಕ್ಲೆಗಿ ಈ ಕಲರ್ದ ಬೈಕ್ ಕಮ್ಮಿ ತುಯ್ಯರ ತಿಕ್ಕು ದಯಪಂಡ ಅಂಚ ಚೇಸಿಲ್ ಆರೆಂಜ್ ಅವು ಫೇರಿಂಗ್ಲ ಆರೆಂಜ್ ಬೊಕ್ಕ ಎಲೈವೀಸ್ಲ ಆರೆಂಜ್ ಇಜ್ಜಿನ ಬಾಕಿ ದೇಟ್ ಪೂರ ಅಲ್ಪ ಸಿಲ್ವರ್ ಮುಲ್ಪ ಸಿಲ್ವರ್ ಬೊಕ್ಕ ಬ್ಲ್ಯಾಕ್ ಪೂರ ಬರ್ಪುಂಡು ನೆಟ್ ಅವು ಪೂರ ದಾರಿ ಇಜ್ಜಿ ಫುಲ್ ಆರೆಂಜ್ ಬೊಕ್ಕ ಟ್ಯಾಂಕ್ ಬ್ಲ್ಯಾಕ್ ಅವು ಮಾತ್ರ ಬ್ಲ್ಯಾಕ್ ಬೊಕ್ಕ ಫುಲ್ ಆರೆಂಜ್ ಸರ್ವಿಸ್ ಕಾಸ್ಟ್ ಜಾಸ್ತಿ ದಾನೆ ಪಂಡ ನೆಕ್ ನಾರ್ಮಲ್ ಆಯಿಲ್ ಪೂರ ಆಪುಜಿ ನೆಕ್ ಎಡ್ಡೆ ಸಿಂಥೆಟಿಕ್ ಆಯಿಲ್ ಆವಡು ಕಮ್ಮಿ ಗ್ರೇಡ್ದ ಆಯಿಲ್ ಪೂರ ಪಾಡ್ನ ಆಯ್ತಾ ಇಂಜಿನ್ ಕೆಪಾಸಿಟಿಗೆ ಆವಂದು ನಮ್ಮ ನಾರ್ಮಲಿ R15 ಆವಡು NS ಆವಡು ಐತ ಪೂರ ಇಂಜಿನ್ ಆಯಿಲ್ ನೆಕ್ ಆಪುಜಿ ನೆತ್ತ RC 200ದ ಇಂಜಿನ್ ಆಯಿಲ್ ಬೇತ 390ದ ಇಂಜಿನ್ ಆಯಿಲ್ ಬೇತ ನೆತ್ತ ಇಂಜಿನ್ ಕೆಪಾಸಿಟಿಯೇ ಬೇತ ಅದಕ್ಕೋಸ್ಕರ ನೆಕ್ ಹೈ ಡೆನ್ಸಿಟಿ ಆಯಿಲ್ ಪೂರ ಬೋರ್ಡ್ ಹಾಕ್ಬಿಡು ದಯಪಂಡ ಇಂಜಿನ್ ಮಲ್ಲುಂಡು ಪವರ್ ಜಾಸ್ತಿ ಉಂಡು ಸಿಂಗಲ್ ಸಿಲಿಂಡರ್ ಪವರ್ ಮಸ್ತ್ ಪ್ರೊಡ್ಯೂಸ್ ಮನ್ಪುಂಡು ಐಕ್ ಐತಾತೆ ಕೆಪಾಸಿಟಿ ಉಪ್ಪುನ ಆಯಿಲ್ ಪೂರ ಬೋಡತ್ತೆ ಅದಕ್ಕೋಸ್ಕರ ಐಕ್ ಖರ್ಚು ಜಾಸ್ತಿ ಆಯ್ತಾ ಆಯಿಲ್ಗೆಲ್ಲ ರೇಟ್ ಜಾಸ್ತಿ ಏರ್ ಫಿಲ್ಟರ್ ಆಯಿಲ್ ಫಿಲ್ಟರ್ ಸ್ಪಾರ್ಕ್ ಪ್ಲಗ್ ಬೊಕ್ಕ ಓವೇ ಆವಡು ಚೈನ್ ಸ್ಪ್ರಾಕೆಟ್ಗೆ 4,500 ಉಂಡು 4,500 ದಾದ ಉಂಡು ಒಂಜಿ ಚೈನ್ ಸ್ಪ್ರಾಕೆಟ್ಗೆ 5,000 ಉಲ ಎರೌಂಡ್ ಆತಿ ಬರ್ಪುಂಡು ಕೆಲವರು ಬ್ರಾಸ್ ದೈತ ಪೂರ ಪಾಡುವರು ಐಕೆ ಪೂರ ಕಾಸ್ಟ್ಲಿ ಉಂಡು ಕಮ್ಮಿ ಇಜ್ಜಿ R15 ಪೂರ ಕಮ್ಮಿ ಆಪುಂಡು ಬಟ್ ಐಕೆ ಪೂರ ಕಾಸ್ಟ್ಲಿ ಆಪುಂಡು ದಾದ ಮನ್ಪುಂಡು ನಮ್ಮ ಆಣೆದ ಇದು ನಾನೇನು ಸಾಂಖ್ಯ ಎಲ್ಲ ಬಂಗುಂಡು ಸುಲಭ ಆಣೆ ಸಾಂಖ್ಯ ರಾಪುಜಿ ಎರೆ ಕೈಡ್ದಿಲ್ಲ ಅದಕ್ಕೋಸ್ಕರನೇ ಆತು ಸುಲಭ ಏರೆಗ್ಲ ಸಾಂಖ್ಯ ರಾಪುಜಿ ನಮ್ಮ ದೆತ್ತು ನಾವೇನು ಸಾಂಗ್ ಕೂಡ ಬಂಡ ಆತು ಮೇಂಟೆನೆನ್ಸ್ ಉಂಡು ಆಯ್ತಾ ಟಯರ್ ಪನ್ಪುನು
ಒಂಜಿ ವರ್ಷಡ್ ರಡ್ಡ್ ವರ ಚೇಂಜ್ ಮನ್ಪೊಡು ಆಪುಂಡು ಕೊನೊಂಡ ಎಂಕಲ್ ಕೊನವಂದೇನೆ ಅಂಚ ಅಪೋಲೋ ಪೂರ ಜಾಸ್ತಿ ಪಂಡ 5,000-5,500 ಕಿಲೋಮೀಟರ್ ರನ್ ಆಪುಂಡು ಅಪೋಲೋ ಅವಳು ಎಂಕಲ್ ಸ್ಪೀಡ್ ಬೋಂಡು ಅವು 5,000 ಕಿಲೋಮೀಟರ್ಲ ಬರ್ಪುಜಿ ತೈಪಂಡ ಐತ ಮೈಲೇಜ್ ಆತ ಇಜ್ಜಿ ಅವು ತೈಪಂಡ ಅವು ಫುಲ್ ಸಾಫ್ಟ್ ಉಂದ ಆಂಡಲ್ಲ ಮೀಡಿಯಮ್ ಸಾಫ್ಟ್ ಐತ ಗ್ರಿಪ್ ಟ್ರಾಕ್ಷನ್ ಎಂಟದಿಕ್ಕು ಮಸ್ತ್ ಸ್ಲಿಪ್ ಪೂರ ಆಪುಜಿ ಅದಕ್ಕೋಸ್ಕರ ನಮ್ಮ ಆತಾತು 5,000 ಟೈರ್ ಒಂಜಿ ಟೈರ್ಗೆ 5,000 6,000 ಪೂರ ಉಂಡು ಎದುರ್ದೇಕ 5,000 ಉಂಡು ಪಿರೋದೇಕ 5,000 ಇಜ್ಜಿನ 10,000 ಉಂಡು ಅರೌಂಡ್ ರಡ್ಡು ಒಂಜಿ ಪೇರ್ಗೆ 11,000-12,000 ಆಪುಂಡು ಒಂಜಿ ಅಪೋಲೋದ H1 ಟೈರ್ಗೆ ನಿಖಲ್ ಬೋಟಿದ ಗೂಗಲ್ ಮಂತ್ ತೂಲೆ ಗೂಗಲ್ ಏತ್ ಪ್ರೈಸ್ ಪೂರ ಉಂಡು ನಂಬಿಜಿನ ಆತ ಆಪುಂಡು ಒಕ್ಕ ಆಯ್ತ ಪೂರ ನೆಕ್ಕಲ ಕಾಸ್ಟ್ಲಿ ಇಡ್ಡಿ ಖಾಲಿ ಮುಲ್ಪರ್ದು ಈ ಬ್ರ್ಯಾಕೆಟ್ ಮುಟ್ಟ ಖಾಲಿ 2,000 ಚಿಲ್ಲರೆ ಅದನ ಆದು ಪೋಡು ಇಂಕ್ ಹಾನಿಯವರ ಪಾಡ್ದಿನ ನೆನೆಪುಂಡು 2,000 ಚಿಲ್ಲರೆ ಆದು ಪೋಡು ಖಾಲಿ ನೆಕ್ ಉಂಡತೆ 750 ರೂಪಾಯಿ ಖಾಲಿ ಈ ಲೈಟ್ ಈ ಇಂಡಿಕೇಟರ್ಗೆ 750 ರೂಪಾಯಿ ఒక ಒಂದು ಪುರಾಣಕ್ಕೆ 2,000 ಚಿಲ್ಲರೆ ಆಪು 2,400 ಸಮಥಿಂಗ್ ಎತ್ತ ರೇಟ್ ಗೆಲ್ತಿರತ್ತೆ ಬೀಚಿಗೆ ಬರಬೋದಿತ್ತು ಇತ್ತು ಬತ್ತಿನ ಹತ್ರ ಅಂಗಡಿಗೆ ಒಂಚೂರು ಸಾಮಾನುಗಳ ಬರತ್ತೆ ಅಲ್ಪ ಸಾಮಾನು ಪತ್ತೊಂದು ಬತ್ತೆ ಬೊಕ್ಕ ನಮ್ಮ ಬೈಕು ಅವಲುಂಡು ನಮ್ಮ ಮಿಸ್ಟಿಗ ಮೂಲುಂಡು ನಮ್ಮ ಗುಂಡೆಲ ಅವಲುಂಡು ಮಿಸ್ಟಿನ ತುಲೆಗೆ ನಮ್ಮ ಪಟ್ಟಿ ಕೊಡ್ಲಿ ಬೊಕ್ಕ ನಿಖಿಲ್ ಬೈಕ್ದ ವೀಡಿಯೋಸ್ ಎಂಚಾತ ಒಂಜಿ ಕಮೆಂಟ್ ಅಂತಲ್ಲಿ ಮಸ್ತ್ ಸಮಯ ಹಿಡ್ದು ಒಂಜಿ 2 ತಿಂಗಳು ಹಿಡ್ದು ಬೊಕ್ಕ ನಮ್ಮ ಬೈಕ್ ಆ ಮೂಲೆ ಹಿಡ್ದು ದೆಪ್ಪುನಿ ಆ ಮೂಲೆ ಹಿಡ್ದು ಬತ್ತು ಮೂರು ಉಂತಾದಿನಿ ಮಸ್ತ್ ಸಮಯ ಹಿಡ್ದು ಬೊಕ್ಕ ವೀಡಿಯೋಸ್ ಪೂರ ಇನ್ನಿತ ಇಂಚಾತ ಒಂಜಿ ಕಮೆಂಟ್ ಬಂದು ಅಲ್ಲಿ ಇನ್ನು ವೀಡಿಯೋ ಮಿನಿಸ್ಟರ್ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಅಂಡ್ ಪ್ಲೇ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.